ಹೊತ್ತು ನೆತ್ತಿಗೇರಿ ಮುತ್ತದಾರನಯ್ಯ ಓ ಅಣ್ಣಯ್ಯ ಹೊತ್ತು ನೆತ್ತಿಗೇರಿ ಮುತ್ತದಾರನಯ್ಯ ಕತ್ತಿ ಮಡಗೆ ಬಲ್ಲ ಧರಿಸಿ ಬಂದನು ನೆತ್ತಿ ಸುಡುವ ಬಿಸಿಲು ವಸ್ತ್ರದಿಂದ ವಿರಸಿ ಬಂದನು ಕಂಡನು. ಬಂದ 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 ದೊಡ್ಡನಯ್ಯ ಮುದ್ದೆದಾರನಯ್ಯ ಅಣ್ಣಯ್ಯ ಅಣ್ಣಯ್ಯ. ನಿಖಿಲ್ ಆನಮನೆ ಬೊಬ್ಬೆ ಮಾಡ್ಯಾರಂಡ ಯಾನೋ ಆ ತಾರದ ಕೊಡೀಟುಲ್ಲೆ ನಿಖಿಲ್ ಬೊಬ್ಬೆ ಆಡ್ಯಾರಂದ ಕೈ ಬುಡಿಯನ್ನ ತೀರ್ತು ಸೊಂಟ ಬೋಲ್ಜು ತೀರ್ತು ಬೂರ್ದು ಬೊಕ ಕೂಲೊಂದೇ ಮೂರೋಡ ಎನ್ನ ಬೇಲೆ ಮುರ್ತದಾತ ಎಂಕ್ ಏತ್ ಬೂರ್ತು ಬರೋಡು ನಿಂಗೆ ಗೊತ್ತುಜ್ಜ ಅಂಚ ಏನ ಅಮಸರ ವೈಕ್ಲ ಈರ ಎಂಕ್ వంట ಎಂಚಿತ ಈರಿ ಎಂಕ್ ಗುರ್ತೇಜ್ಜಿ ನಾನು ಏರ ಬೊಬ್ಬೆ ವಾಡ್ನು ಗಡಂಗದಲ್ಪ ಅಂದು ಯಾನ್ ಲೆಕ್ಕ ವಾಡ ಉಂದು ಈರಿ ಎಂಕ್ ಬಂತ ನಿಖಲ್ನ ಪರಿಚಯ ಇಜ್ಜಿ ಇಪ್ಪರಂಡ ಯಾನ್ ಎಂಚಿದೆ ಅತ್ತತಿ ಯಾನಂಚಿ ಕೇರಳ ಎಲ್ಲ ತೆನ್ಕಾಯಿ ಕೇರಳ ಅವಳು ಕೋಯಿಕೂಡು ಅಂತ ಒಂಜಿ ಜಾಗೇನು ಕೋಡ್ದ ಕೂಡ ಕೋರಿದ ಗೂಡು ಅತ್ತ ಮುಂಗುಲಿದ ಗೂಡು ಕೋಯಿಕೂಡು ಅವು ಅಲ್ಪದ ಪುದಾರೆ ಪುರ ಅಂಚೆನ್ ಏಪಡ. ಅಲ್ಪ ಪಲ್ಲಿಕೆರೆ ಅನ್ನೋ ಒಂಜಿ ಜಾಗೇನು ಅಲ್ಪ ಎನ್ನ ಕುಟುಂಬ ಮೂಲ ಕುಟುಂಬನೇ ಅವಲೇ ಎಣ್ಣ ಅಂಚೆ ಅಲ್ಪ ಎನ್ನನ್ನು ಕೋಂದ ಕಣ್ಣ ಎಂದು ಲೆಪ್ಪುಂಡು ಕೋಡ್ದ ಕಣ್ಣೆ ಕೋರಿದ ಕಣ್ಣ ಅತ್ತ ಬಂಗುಡಿದ ಕಣ್ಣ ಅವು ಯಾನೊಂಜಿ ಬಣ್ಣಗ ನಿಗಿಲೆಗೊಂಜಿ ಒಂಜಿ ಕೇನು ದಾನೆ ಎನ್ನ ಪುದಾರ್ ಕೋಂದ ಕಣ್ಣ ಅಂದ. ಸಂಸಾರದೊಂಜಿ ಬೇಜಾರಾಡು ಇಲ್ಲು ಬುಡುಪುನ ತೀರ್ಮಾನ ಮಲ್ತೆ ಅಂದ. ಅಪ್ಪೆನೊಂಜಿ ಲೆತೊಂಡೆ ಒರಿಯ ಬತ್ತೆ ಅಪ್ಪೆನ್ ಲೆತೊಂಡು ಬೊರ್ಚಿ ಸಂಸಾರ ಬೊರ್ಚಿ ಅಂದು ಬೇಜಾರಾಂಡು ಬೊಕತೆ ಗಲಾಟೆ ಮಲ್ತೊಂದು ಕುಳ್ಳು ನಾವು ಬತ್ತೇನೆ ಕಡಲ ಬರೀಯ ಬತ್ತೇಳಿ ಗೊತ್ತಿಪ್ಪುನು ಮೂರ್ತದ ಬೇಲೆ ನಂಕ್ ಪರಿಚಯ ಇಜ್ಜನ್ನ ಜಾಗೆ ಏರ್ ನಂಕ್ ತಾರೆ ತಾರಿ ಕೊರ್ಪೇರ್ ಗುರ್ತಜ್ಜತೆ ಅದು ದೇವೇರ್ದನ್ನ ಅನುಗ್ರಹದ ಲೆಕ್ಕನೆ ಮೂಲೊಂಜಿ ಪಟೇಲೇರ್ನ ಗುರ್ತಾನ್ ಬಾರಿ ಎಡ್ಡೆ ನರಮನಿ ಬಂಗಾರ ಮನುಷ್ಯ ಈತ ತೋಟವನ್ನು ಪೂರ ಎಂಕ್ ಬುಡ್ದು ಕೊರ್ತೇನೆ ಬುಡ್ದು ಕೊರ್ತೇರ್ ಬಣ್ಣ ಎಂಕ್ ಮಾರ್ದಿನತ್ತು ನಿಕೇತ್ ಬೋರ್ಡ್ ಮೂರ್ತೆಗ್ ದೇತೊಂದು ಬಾಕಿದ ಅಂಚೆನೆ ಉಪ್ಪಾಟ ಪಂತೆ ಅಂಚೆ ಎಂಕ್ ಆತ್ ಪ್ರೀತಿ ಕೊರ್ನಾಗ ಏನ ಹೊರಿತೋ ನೋಡ್ತೆ ಒಂಜಿ ಜವಾಬ್ದಾರಿ ಇತ್ತು ಅಂಚ ನೆಕ್ ಜಾಗೆಗೆ ದೈಬಿತ್ತಿಲ್ಲ ಎಂದು ಪುದಾರ್ ಜಾಗೆಗೆ ಅವಳು ತೋಟದುಲೆ ಮುತ್ತೂರ್ದ ಅಡೆ ಮುಟ್ಟೋನು ಅಂದು ಅಂದು ಪುದಾರ್ ಎಂಚ ಗೊತ್ತುಂಡ ಜುಮಾದಿ ತೋಟ ಪುದಾರೆ ಜುಮಾದಿ ತೋಟ ಅಲ್ಲೇ ಅವಳು ಸಾನ ಉಂಡದ ದೈವದ ಬಾರಿ ಕಾರ್ಣಿಕದ ಜುಮಾದಿ ಒಲ್ಪುಗು ಮೀದು ಕೈ ಮುಗಿದು ಅಡ್ಡ ಬೂರ್ದು ಪೋಯಂಡ ದೀಪದೀದು ಆನಿದ ಬೇಲೆಣ್ಣ ಪೂರ ಆಣಂದೇ ಲೆಕ್ಕ ಆತ ನಿಗಾಂಟದ ದೈವ ಎಂಕವು ನಾನು ಎಂಕ್ ಒವ್ವೇ ಕಷ್ಟ ಬರಡು ಬಲಿತೊಂದು ಬರ್ಪಾವ್ ಜುಮಾದಿ ನಾನು ಓಡಿಲೆತ್ತೆ ಜುಮಾದಿ ಬಲಿತೊಂದು ಬರ್ಪಾಲ್ ಯಾನು ಒಟ್ಟಾರೆ ಬಂದ ಓಡಿಲೆತ್ತಲ್ಲ ಜುಮಾದಿಯನ್ನ ಕಾಯ್ತಾರೆ ಬರ್ಪಾಲ್ ನನ್ನ ಜುಮಾದಿ ಏನನೇ ಪಲೆಪ್ಪಲ್ಲ ಅಂತ ಗೊತ್ತು ಉಪ್ಪಾರ ಆಯುಷ್ಯ ಕೊರ್ನಾಟ ಮಲ್ಪುನ ಬೇಲಿಡು ಪ್ರೀತಿ ಮೋಸ ವಂಚನೆ ಅಲ್ಪರಲ್ಲಿ ಕೆಲವು ಕಲಿ ಮಾತ ಮುರ್ತೆ ಮಲ್ತದ ಕೊರ್ನಾಗ ಕಲಿಕ ಮಾತ ನೀರು ಕುಟ್ಟುವೆ ನೀರು ಕುಟ್ಟನ ದಾಯ ನೀರು ಕುಟ್ಟೋಡತೆ ಅವು ಎಂತ ಕೊರ್ಪುನ ಅತೆ ಅಂದ ಅಂಚ ಮಲ್ಪರಲ್ಲಿ ಎನ್ನ ಅವು ಪ್ರಜ್ ಯಾನ್ ಕಲಿಕ್ಕೊಂಜಿ ನೀರು ಕುಟ್ಟೆ ಯಾನ್ ನೀರಿಗೆ ಕಲಿ ಕುಟ್ಟು ಕುರ್ಪುನ ಒಂಜೆ ಯಾರನೇ ಅತೆ ಮೈತಿನಿ ಬೇತೆ ಬೇತೆ ಯಾರನ್ನ ಕುರ್ಪುಣ ಅಂಚಿಂದು ಅವು ಎಂಚ ಗೊತ್ತಿಲ್ಲ ಅವು ಪೇರುಗ್ಲ ಬೊಕ್ಕ ಕಲಿಕ್ಲ ಎಂಚ ದೆತ್ತಿನ ಅಂಚೆನೆ ಪರ್ಪುನ ಕ್ರಮ ಇಜ್ಜ ವಿಷಾಗೆ ಒಂಜಿ ಬೊಟ್ಟನ್ಲ ನೀರು ಬಾಡೋಡು ನೀರು ಬಾಡ ನಿತ್ತ ಒಯ್ಯಿನ ಪರ್ಪೇರು ಬಲ್ಲೆ ಅಂಚ ಸುಮಾರು ಸಮಯ ಅಂಚಿ ತೋಟದ ಅಂಚಿ ಪೋಡು ಬಿದ್ದಾಡ್ತೀನಿ ಬೊಕ್ಕ ಎನ್ನದಲ್ಲ ಅಂದಿ ಜನನ್ ಮಾತಿರ್ಲ ಪುಗಾರ್ನೆ ತುಲಾ ಕಲಿ ಬಣ್ಣ ಅಣ್ಣಯ್ಯನ ಕಲಿ ಎಂಚ ಕುಚಿಲಿ ಬಾತೊಂದು ಪೋಯೆ ತಾರೆಗ್ ಸೀದಾ ತಾರೆ ಹಿಡ್ದು ಜತ್ತೆ ಅವೇನೇ ಜನಕ್ಕುಲೆಗ್ ಕೊರಿ ಒಂಜಿ ಬೊಟ್ಟು ಕುಜಿಲಿಗೆ ನೀರು ಪಾಡುಜಿ ನೀರು ಫೋನಗನೇ ಉಂಡುಂದಾಗ್ಲೇ ಗೊತ್ತುಂಡ ಫೋನಗನೇ ಮೈತೊಂದೇ ಹೋಗ್ತೀನಿ ಬುಕ್ಕ ಅವ್ಲು ಅಕಲ್ನೇ ಎದುರಿಗೆ ಮೈ ಬರಪುನ ಅಂಚ ಒಂಚೂರು ಲಾಭ ದಿಗೋಡ ಜನ ದಾದ ಲಾಭ ನಷ್ಟ ಇತ್ತು ನಾವು ದಾದ ಅಲ್ಪರ ಅಲ್ಲೇ ಬಿದಾಡ್ದೆ ಹೂವಲ್ಲೊಂಜಿ ನಾಲೈದು ಜನ ಮರತ ಮುಟ್ಟೆ ಕುಲಿ ಲೇಕ ತೋಜಿ ಏರ್ಲ ಇತ್ನೇಟ ಕುಲ್ದು ಚೀರ ಅವು ಏರ್ ದಾನೆ ಕತೆ ಅಂತ ಗೊತ್ತಿತ್ತು ಯಾನ್ ಕೇನೋಡೆ ಹಾಪುನ ದಯನ್ ಬಂಡ ಇಂದು ಇಲ್ಲೇ ಪಟೇಲ್ ಬಂಡೇರ್ನ ನಿಕ್ ಜವಾಬ್ದಾರಿ ಇಜ್ಜ ಅದು ಬತ್ತನ ಐಕ್ ಓಡದು ಅವು ಏರ್ ದಾನೆ ಕತೆ ಅಂತ ಕೇಂದು ಇರೆಗೆ ಬಿರ ಅನ್ನಾಗ ತಿಕ್ಕುವೆ. ಯಾರಮ್ಮ ಯಾರ ಪೇಡಿ ನೀವೆಲ್ಲ ಉರಿ ಬಿಸಿಲು ಬಿರಿ ನೀರೆಲ್ಲ ನಾರಿಯರ್ ಪುರುಷರು ಎಲ್ಲರೂ ಸೇರಿ ದಾರಿ ತಪ್ಪುತ ಬಸವಳಿದರು ಬೆರಿ ಯಾರಮ್ಮ ಯಾರಣ ಬೆರಿ ನೀವೆಲ್ಲ. ಏರು ದಾನೆ ಕತೆ ಅಂದ್ ಎಂಕ್ ಗೊತ್ತುಜ್ಜಿ ನೆಕ್ಕು ದುಮ್ಮುನಿಕ್ಲು ತೂತಿನ ನೆಂಪುಲ ಅಜ್ಜಿ ಒಲ್ಪಡ್ದು ಬೈದಾರು ಐಟ್ಲ ರಡ್ಡು ಜನ ಪೊಂಜೋನಕಲು ರಡ್ಡು ಜನ ಪುರುಷೇರ್ನ ಆಂಜೋಳು ಅವನು ಬತ್ತಕುಲು ಅಂದಾರಮ್ಮ ನಿಕಲ್ ದೂರ ಬೋಪನಾಕ್ಲೆ ಒಲ್ಪಾಡ್ದು ಬರ್ತೀನಿ ದಾನೆ ಮೂಲು ಕುಲ್ದಿನಿ ಬನೋಲೆ ನಮ್ಮನ್ನು ಪ್ರಶ್ನೆ ಮಾಡುವ ನೀನು ಯಾರು? ತೋಟದ ಅಣ್ಣಯ್ಯ ನಿನ್ನ ಪುದಾರ್. ಹೌದಾ ಅಣ್ಣಯ್ಯ, ನಾವು ಬಾಯಾರಿಕೆಯಿಂದ ಬಂದದ್ದು. ಒಗುಲ್ಲ ಹಂಚಿದ್ದೇವೆ ಬಾಯಾರಡ್ದು ಬೈದಿನಿ ಅವಂಚಿ ಎಂಗಲ ಹಂಚಿ ಕೇರಳ ಅಂದ ಇಂಚಿ ಓಡಿ ಹೋಗುಣ ಬಾಯಾರ್ದು ಬರ್ತೀನಿ ಅತ್ಯ ನಿಕ್ಕೆ ಸರಿ ಅರ್ಥ ಆಯ್ತು ಅಂದು ಕುಡರಗೆ ದಾದನ್ ಈಕೆ ಬಸವಳಿದಿದ್ದಾಳೆ. ಕೊಂಚ ಬಸಲೆ ಬರ್ತದನಿಗೆ ಬಸಲೆ ಅದೊಂದು ಮೂಲ ಏರೇ ಕೊರ್ಕುನು ದಾಲ ಪ್ರಯೋಜನ ಇದ್ದಿ ತರಕಾರಿ ರಡ್ಡು ದೊಂಪ ಕರಿ ವರ್ಷ ಮಲ್ತು ಏ ಕೊಡಿ ಕರಿಂಚುನು ಕೊಡಿ ಕರಿಂಚುನ ಬಸಲೆದ ಕೊಡಿ ಕರಿಂಚುನು ಕಡೆ ಅಡೆ ಸಣ್ಣ ಅಂಚ ದೆತ್ತಾಕದೆ ಬೊಡ್ಚಿ ಬಸಲೆದಲ್ಲ ಪ್ರಯೋಜನ ಇದ್ದಿ ಆ ಬತ್ತಿಲೆ ಕಣ ಪಿರವ ದೊಂಪ ಬಸಲೆ ಬಸಲೆ ಕೊನ ನಿನ್ನ ಬಿಸಲೆಗೆ ಬಾಡಿಯ ಬಸಲೆ ಹತ್ತು ಬೇಸರ ಬಳಲಿ ಬೆಂಡಾಗಿದ್ದೇವೆ ಮಣೋಲಿ ಬೆಂಡೆಗಾಯಿಗಳೈತಿ ಮಾತೆತ ಉಪ್ಪುದು ದಾತನೆ ಅಂತ ತರಕಾರಿ ಈ ವರ್ಷ ಸುರುತ ರಡ್ಡು ಬರ್ಸೋಗಿ ರಡ್ಡು ಸಾಲ ಬೆಂಡೆಕಾಯಿ ಮಲ್ತೆ ದಾದ ಕರ್ಮ ಅಂದ್ ಗೊತ್ತು ಬೆಂಡೆಕಾಯಿಂದ ಇಂಚ ಉರುಂಟು ಹೋಗು ಇಂಚ ಹೋಗು ಸರಿಗೆ ಲೆಕ್ಕ ಹೋಗು ಇಂಚ ಪಂಡಿನಾಗಲ್ಲ ಪೂರ ಗೊಬ್ಬರ ಅನ್ಕೊಳೋದು ಬಾಳ ಬೆಂಡೆಕಾಯಿಂದ ಇಂಚ ಉರುಂಟೆ ಹೋಗು ಅಡೇಕ್ ಬೇಜಾರದು ಬರಿತಿಲ್ಲಡೆ ಹೋದ್ರು ರಡ್ಡು ಸರ್ತದ ಬೆಂಡೆಕಾಯಿ ಬತ್ತೊಂಬತ್ತು ಹೌದೇ ನೆತ್ತ ಮುದ್ದೆಲ್ಗೆ ದೀನ್ ಇನ್ನೇನು ತೂದಾಂಡಲ್ಲ ಅವು ಸರ್ತ ಹೋಗುಂಡ ರೋಗ ಒಂಜೆ ಬೆತ್ತಕ್ಕಿನ್ಯಾ ಮುಂಡೆಕಾಯಿ ಬದನೆ ಬೆಂಡೆಕಾಯಿ ಬೆಂಡೆಕಾಯಿ ಮನೋಲಿ ಏರಂಗಿಯ ಅವ ಮಾತು ಏರಗ್ಲ ಬರ್ಚಿ ನಿಕ್ಕೆ ಸರಿ ಅರ್ಥ ಆಯ್ತು ಕುಡರಗೆ. ಈಕೆಗೆ ನೀರಡಿಕೆಯಾಗಿದೆ. ಹೋಗ್ರಂಡಿ ಬಿನ್ನೇರು ಬತ್ತೆ ರಡ್ಡು ಕೊಡಪ್ಪ ನೋಡು ಬಾರ್ದಿತ್ತೆ ಹೌದಾ ನನ್ನ ನುಪ್ಪುಡು ದಚ್ಚಿಗೆ ಬಚ್ಚಿರೋಳು ತಿನ್ಪು ಮಾರ ಐಟ್ಲೊಂದು ಅಜ್ಜಿ ಬಜ್ಜೈನೇ ತಿನ್ಪುನತ್ತ ಅಂದು ಐಕ್ ಹೊಡೆದು ರಡ್ಡು ಗಡ್ಡೆ ಅಡಿತೀನಿ ಪೂರ ಖಾಲಿ ಪೂರ ಬಜ್ಜೆಯ ಬಜ್ಜೆ ನೀರಡಿಕೆ ಬಜ್ಜೆ ನಿನ್ನ ಅಜ್ಜಿಗೆ ದಟ್ಟು ಕೊಡಿಯ ಬಜ್ಜೆ ಅತ್ಯ ಆಗಲ್ಲ. ಹಾ ಓಹೋ ನಾನು ಭಾರಿ ಇಟ್ಟೆ ಅಂದ್ರೆ ಪೊಂಜೋನ ಹಾಕಲೇ ಮಗನೇ ಆ ಪೊಂಜೋ ಕೊಂಚೂರು ನಿಂಗುನ ಅಭ್ಯಾಸ ಉಂಟು. ನಿಂಗುಣ ಎಂಚಿನ ನಿಂಗುಣ ತಾರೆದ ಕುಪೆ ಉಂಟು. ಕಲಿಯ ಕಲಿಯ ಕುಜಿಲ್ ತೋಜಿನ ಅಂದಂದು ಐಟು ಉಂಡ ಉಂಡು ಕುಜಿಲ್ದ ಬಿಜಾಯಿ ಉಲಾಯಿ ಸೀಬೆಂಡ ಓ ಬತಾಲ ಕಲಿತದೆ ಯಾರು ಬರ್ಪೆ ಒಗಲ್ ಪೊಂಜೋಲು ಕಲಿ ಬರ್ಪೆರ ಪೊಂಜೋಲು ಕಲಿ ಬರ್ಪೆರ ಗುತ್ತಾಯಿರುಪುನು ಯಾನಿಯ ಪೊಂಜೋನಾಗಲ ಕಲಿ ಬರ್ಪೆರಿ ಜನ ಯಾನ್ ಬನ್ನು ಈ ಬನ್ಪಿನತ್ತು ದಾದಯ ತಾರೆಡ್ದು ಜತನರ ಪುರ್ಸೊತ್ತಿಜ್ಜಿ ಅಣ್ಣಯ್ಯ ಎಂಗ್ಲೆ ಒಂಚೂರು ಇಡ್ಲಿಗೆ ಮೈಪರೆ ಒಂಚೂರು ಬಂದೋಗ್ ಮೈಪರೆ ದೋಸೆಗೆ ಮೈಪರೆ ಆವಪ್ಪೆ ಕುನ್ನೊಲೆ ಬಂದ ನಾನು ಕುಜಿಲಿಡೆ ಕೊರ್ದು ಮಣದಾನಿ ಕುಜಿಲಿ ಬರ್ಪು ಜತ್ತ ಮಾರ್ಯ ಹೌದಾನೆ ಮಾರ್ಯ ದಾದ ಅಂದ ಕಂಡಿದಲ್ಪ ಪೋದಿಂಚ ನಿಲ್ಕು ತೂಪೆ ಇಲ್ಲದೊಲೈ ಪೊಂಜೋ ಅಂಚಿ ಕುಜಿಲಿಂಚಿ ದಿಕ್ಕಿದ ಮೇಲ್ಗೆ ಬೂರ್ತೀನಿ ಕಲಿ ಬರ್ದ ಕಲಿ ಬಕ ಬಂದೋಗು ಬಂದೋಗು ರಜೆ ಕಾವೇಲಿ ದಿಕ್ಕೇಳು ಉಂಟು ಮಂಡೆ ಉಂಟು ಈ ಪೊಂಜೆಯನ್ನು ಬಂದೋಗು ಮೋಸ ಹೊರಲು ಬರ್ತೀನಿ ಅಂದ ಕಲಿತನ ಯಾರು ಬರ್ಪೆ ಅಕುಲ್ ಬರ್ಪಿದ್ದೀರಿ ಬೇತದ ಅದಕ್ಕೆ ಅಣ್ಣಯ್ಯ ಹಾಗಲ್ಲ ಬೇರೆ ಎಕರ್ದ ಪೊಂಜೆವು ಆವ ಎಕರ್ದ ಪೊಂಜೆವು ಕಲಿನ್ ತೋಜಾನ ಅಂದು ಈ ಪೊಂಜೆವು ಬೇತೇನಿಗೆ ಬೇತೇನೆ ಉಂಡ ಗೋಂಕುದ ಮಿನಿ ಉಂಡು ಒಲ್ತು ಗೋಂಕುದ ಒಂತ ಎಂಕದ ಅಕ್ಕ ಮಲ್ತಿತ್ತೆ ಉಂಡ ಬೈಪನೆಡು ಉಂಡು ದಿನ ಬರ್ತಿ ಆತು ಜೊತ ಇಲ್ಲಿಯೇ ನೂರೇ ಬರುದು ಸುಯಿಂಪೆ ಸುಯಿಂಪೆ ನೂರೇ ಬರ್ತದೆ ಸುಯಿಂಪೆ ಸುಂಪೆ ಆಂಡ ದಿನ ಆಂಡ ಅಂತ ಅಂದ ಬತಾಲ ಅವು ಎಂಕದಕ್ಕ ಬತಾಲ ಅವತ್ತಿನ ಯಾರು ಬರ್ಪೆ ಅವತ್ತಿನ ಅಕ್ಕ ಬರ್ಪೇರ ಹಂಗ ಸರಳ ನಿಕ್ಕಿ ಕಲಿಲ ನಿಕ್ಕಿ ನೈನ ನಿನ್ನ ಗುರ್ತಿಯನ ಮಾರವು ಅವತ್ತಿನ ಯಾರು ಬರ್ಪಿನಿ ಅವತ್ತಿನ ಅಕುಲ್ ಬರ್ಪಿಜರು ಅಕುಲ್ ಬರ್ಪಿನ ಗೊತ್ತುಂಡ ಅಕುಲ್ ಬರ್ಪು ಇಡವಳ ಬನ್ಪೆ ಬಾಜಲ್ದ ಬರ್ತು ಬೈದಿನಿ ಇಜ್ಜಿಂದ ಬನ್ನಡ ರಡ್ಡು ಬೊಂಡ ಎತ್ತು ಬರು ಬೊಂಡ ಹತ್ತೊಂಬ ಇದ್ದಾರ ಹತ್ತೊಂಬ ನಿಂದ ಗಂಡ ಬಾಜಲಾಪು ನೇರಿ ಮೇ ಹೆಂಗೆ ಮಾತಿರ್ನಿ ಬಾಜಲಾಪು ನೇರಿ ಬಾಜಲ್ ಹಿಕ್ಲೆ ಆಪುಲಿಯ ನಿಗ್ಲಿಗೆ ಬಿದಾಡ್ನಾಗ ನೆನಪಿಜ್ಜ ಸಾದಿದ ಬಾಜಲಾವು ನೀರು ಬೋಡ ಒಂದು ಅಂತ ಪತ್ತೊಂದು ಬರ್ರೆ ಅಬ್ಜ ಬಿಡು ತೋಡು ಸುದೆ ಕೆರೆದಲ್ಲ ಮಡ್ಡಿ ಹೊಡ್ತಿಕ್ಕಿಜ ಅವು ನೀರು ಆಪುಜೆ ಬೊಂಡ ಹೊಲ್ತು ಬೊಂಡನೇ ಬೋಡ ಎಂಕ್ಲಿ ಬೊಂಡ ಅಂದಿ ಹೋಲ್ತಿಯ ತೋಟ ಉಂಡ ತೋಟ ಈ ಆತ ಜೋರು ಒತ್ತಾಡಿಗೆ ತೋಟ ಏರ್ನ ನಿನ್ನ ಮಿತ್ತು ಬರ್ತಿ ಮೂಜಿ ಮೂಜಿ ಮಾತಾಡ 333 ಎಕಲ ಕೊರ್ಪು ಕೊರ್ಪು ಜತ್ತ ಕೊರ್ಪು ಜತ್ತ ಆನಮನೆ ಮರ ತೆಂಡೇಲ್ ಕೊತ್ತಲ್ ಕೊರ್ಪು ಜೋಡ್ಲಿಕ್ಕೆ ದೃಷ್ಟಿ ಬಾರಿ ಆನಮನೆದ ದೃಷ್ಟಿ ಮರ ಬೇಗ ಕಣ ಅಬ್ಬೋ ಮಿತ್ತು ಬೋರ್ಡ್ ತಿರ್ತಿ ಊರು ಕಣ ನಿಕ್ಲೆ ಉಪದ್ರವ ಬರ ಎನ್ನ ತೋಟನೆ ಸಿಗುದಿನ ಈತ ದೂರ ನಡತ್ತು ಬಂದಾಗ ಒಂಜಿ ಒಲ್ಲೊಂಜಿ ಕೆರೆ ಇಂದಾಪೆ ಬರ್ಲ ಬರ್ಲೆ ಮುಕ್ಳು ಏರ್ಂದು ಗುರು ತಲೆ ಗಾರ್ ಮಾಡಿ ಬತ್ತೇರಿ ಕುಲೋ ಅಂತ ಇಂಚಿನ ಆಯನ ಕೋಟೆ ತುಂಡು ಆಗ ಗೊತ್ತುಂಡು ಇಂಬೆ ಆಯ ಕೊರು ಕೊರು ಪನ್ಪೆ ಇಂಬೆ ಕುಟುಂಬದ ಈತು ಬಂದ ಇಂದು ತಪ್ಪಾಣತಿ ನಾನು ಒಟ್ಟಾಲ್ ಪರ ಬೆಲ್ಲಿತ್ತು ಬಾಜಿಲ್ದ ಪೊರ್ತು ಬೈದೆ ಇತ್ತು ಅನಾಗಲು ಶುದ್ಧಾಚಾರದಾಗಲು ಬರ್ಪೇರೆ ಮಾರ ಎಲ್ಲ ಕೈ ಅಪ್ಪೆ ಏನಾಡ್ದು ಒಂಜಿ ಎಲ್ಲಿಯ ತಪ್ಪಾಂಡಪ್ಪೆ ಮನಸ್ಸು ಹೂವೇ ಬೇನೆ ಬೇಜಾರು ದಿವಂದೆ ಬಡವೆ ಕೊರ್ಪುನೊಂಜಿ ಭಕ್ತಿದ ಕಾಣಿಕೆ ಪ್ರೀತಿದ ಕಾಣಿಕೆ ಅಂದ್ ಈ ರೆಡ್ಡೆಡ್ ಸ್ವೀಕಾರ ಮಾಡ್ಕೊಡ ಇದು ಭಕ್ತಿದ ಕಾಣಿಕೆ ಬರ್ಲಿ ಪ್ರೀತಿಯು ಕೊಡಲು ಅತಿ ಪ್ರೀತಿಯೊಂದರೆ ಗುಡಿಗಿ ಭಗವತಿಯು ವೇಗರಿದುದಲೇ ಕಾಣುತ್ತಾಗ ಮಿತ್ರನೇ ನೀನಿಂದು ಗೈದುದು ಸರಿ ಸರಿಯಲ್ಲ ನಾನಿಂದು ಹೊರಡು ಹೊರಡು. ಭಗವತಿ, ಎಂತಹ ಕಾರ್ಯವನ್ನು ಮಾಡುವುದಕ್ಕೆ ಮುಂದಾದೆ? ನಿನ್ನ ಜೊತೆಯಾಗಿ ನಾನು ಬರುವಂತಹ ವೇಳೆಯಲ್ಲಿ ಆಡಿದಂತಹ ಮಾತೇನು? ಆಚಾರ ವಿಚಾರ, ಪೂಜೆ ಪುರಸ್ಕಾರ, ರೀತಿ ನೀತಿ ಇವುಗಳಲ್ಲಿ ನನ್ನದೇ ಅಗ್ರಸ್ಥಾನವಾಗಬೇಕೆನ್ನುವ ಹಾಗೆ ಅದಕ್ಕೆ ಸಮ್ಮತಿಯನ್ನು ಕೊಟ್ಟೆ ಎನ್ನುವ ಕಾರಣಕ್ಕೆ ಬೇಕಾಗಿ ನಿನ್ನ ಜೊತೆಯಾಗಿ ಬಂದವಳು ಸತ್ಯ. ಸಸೀತು ಕ್ಷೇತ್ರಕ್ಕೆ ಆಗಮಿಸುವಾಗ ತಾಮಸ ಗುಣಭಟ್ಟನಾಗಿ ಹೋದೆಯಾ? ಹಸಿವು ತೃಷೆ ಕಾಡುವುದಕ್ಕುಂಟು ಅಂತ ಹೇಳ್ತಾ ಇದ್ದಿ. ಆ ಹೊತ್ತಿಗೆ ಬಾಯಾರಿಕೆ ವ್ಯವಸ್ಥೆ ಮಾಡಬೇಕೆನ್ನುವ ಹಾಗೆ ಗುಳಿಗಾಕಿನಲ್ಲಿ ಹೇಳಿದವಳೇನು ಸತ್ಯ. ಗುಳಿಗಾಕಿ ಬಾಯಾರಿಕೆ ವ್ಯವಸ್ಥೆಯನ್ನು ಮಾಡುವಂತಹ ಸಂದರ್ಭದಲ್ಲಿ ಆತನ ದೃಷ್ಟಿ ತಾಗಿದಂತಹ ಎಳನೀರು ಧರಾಶಾಯಾಗಿ ಹೋಯಿತು. ಅದನ್ನು ಈ ಮಲಯಾಳಿ ಬಿಲ್ಲವ ಕೆತ್ತಿಕೊಡುವಂತಹ ಸಂದರ್ಭದಲ್ಲಿ ಅದು ಭಿನ್ನವಾಗಿ ಹೋಯಿತು. ನನ್ನಲ್ಲಿ ಒಂದು ಮಾತನ್ನು ಹೇಳಿದವಳಲ್ಲ, ಕೇಳಿದವಳಲ್ಲ. ನೇರವಾಗಿ ಹೇಯ ಕೊಟ್ಟ ಹೇಸಿಗೆಯನ್ನು ಕುಡಿದು ಬಿಟ್ಟೆ ಆ ಭಗವತಿ. ಭ್ರಷ್ಟಳಾದೆ, ನೀತಿ ಕೆಟ್ಟೆ. ಇನ್ನು ಮುಂದೆ ನಿನ್ನ ಜೊತೆಯಾಗಿ ನಾನು ಬರುವುದಕ್ಕೆ ಸಾಧ್ಯವೇ ಇಲ್ಲ. ನಿನ್ನ ದಾರಿ ನಿನಗೆ, ನನ್ನ ದಾರಿ ನನಗೆ. ಪರಮೇಶ್ವರಿ, ಬಿಡಲ್ಲ ಬಲಿಪುಡಿ ಬಿಡಿ ಓಡೆ ಬಲಿಪುಡಿಯ ನಿದ್ರೆ ಬೊಬ್ಬೆ ಏರು ಓ ಬಾಲೆ ಬಾಲೆ ಬೊಬ್ಬೆ ಬಾಟ್ಲ ಅತ್ತು ಬೊಬ್ಬೆ ಬಾಟ್ಲಿ ಯಾನೆ ಏ ಬೊಬ್ಬೆ ಆ. ಅಂದ ಅಗಲ್ ಪೋಯಿರ ಪೊಂಜನ ಅಕುಲ್ ಪೋಯರು ಅಂದ ಈಗ ನನಗೆ ಸಾಧಿ ಗೊತ್ತಾಯ್ತು. ಸಾದಿ ಗೊತ್ತುಂಡು, ಬರಿಯರೆ ಗೊತ್ತುಂಡು, ಪೋಯರೆ ಗೊತ್ತಿದ್ದ ನಿಂದ ಬಾತೆರಣ್ಣು ಅಂತ ಅತ್ತೆ ಅವು ದಾಯಕ ಗಲಾಟೆ ಅವು ಅಪ್ಪರಿಗೆ ಬೊಂಡೆ ಕೊಡ್ಜನ ಅಂದೆ. ಅವೇನು ಬರ್ಜನ ಅಂಚೆ ಎಲ್ಲಿ ಅಂತ ಕೋಪ ಆಗ್ತದೆ. ಕೊಂಡೋಡ್ ನೀರಿದ್ದಿಲ್ಲ ನೀರಿತ್ತಲೇ ಎತ್ತಲ ಅಂದ ಬೊಂಡ ಎಲ್ಲಿ ಅಂದ ಬೊಂಡ ಯಾವ ಈ ಕೊರ್ನ ಬೊಂಡ ಎತ್ತಲೇ ಯಾವ ಅತ್ತ ಅವು ಕುದ್ಯದ ಪೊಂಜು ಒಂಜಿ ಕರನ ಅಂದ ಅದ ಅವು ಉದ್ದದ ಪೊಂಜು ಅಣ್ಣ ಒಂಚೂರು ತಾಳ್ಮೆದವು ಅವು ಮಣ್ತಿ ತುಲ ಅವು ಬುಕ್ಕಲ ಬೊಂಡದ ಈಸ ಎಡನೀರ್ದ ಎಳನೀರು ಎಳನೀರು ಎಡನೀರು ಎಡನೀರು ಅತ್ತೆ ಎಳನೀರು ಎಳನೀರ್ದ ದಾಯ ಅದ ಒಂಜಿ ಬೊಂಡದ ಈಸ ಆತ ಜೋರಾವಡಂಜಿನ ದಾದ ಉಂಟು ಒಂಜಿ ದಿನೋಲ ಗಲಾಟೆ. ಏಯ್ ನಿನ್ನ ಸುಖ ಕಷ್ಟ ಮಾತಾಡ ಉಂತಿನ ಕೊಂಜ ಅಂಚ ಕೊಂಜ ಇಂಚ ಅಂತ. ಆ ಪೊಂಜು ಉಂಟಲ್ಲ ಕುದ್ಯದ ಪೊಂಜು ಕುದ್ಯದ ಪೊಂಜು ಒಂಜಿ ನಮೂನೆ ಒಂಜಿ ತರ ಇಂದು ಪೊಂಜು ಅಂಡದು ಕಾಯಿ ಈತು ತೋರಣ ಒಂಜಿ ಜೀರ್ಣ ಮಾರೆ ಆತ ಕೂಡ ಅವೇನ ಶುರು ಮಾಡ್ತತ್ತೆ ಯಾರಿದ ಉಂತಿನಿ ಗಣ್ಣು ಇದೇ ಉಂಟು ಆ. ಇದೇನೆ ಆ ಪೊಂಜು ಲೇಖನ ಎಂತಾರ ಬಂತು ಅಕ್ಕಲೆಗೆ ಬೊಂಡ ಕೊರಿಯಣ ಅಂದೆ. ಎಂಕದೇ ಕೊರ್ಪಿಜ ಬೊಂಡ ಬೊಂಡ ರಟ್ಟು ಕೊರ್ಚಿನೆ ಅವು ಅಕ್ಕಲೆಗೆ ಈ ಅವೇ ಕುಟುಂಬದ ಅಂಚಾಪ ಎಂಕ್ ಬೇತನೆ ಕೊರು ಹಾಲ್ ಮಲ್ತೊಂಡ್ರೆ ಆಯ್ತು ಹಾಲ್ ಮಲ್ಪೆರ ಒಲ್ತು ಕೊರ್ಪು ಮಾರೆ ಉಂಡತ ತೋಟೋಡು ಉಂಡತ ತೋಟೋಡಿತ್ತು ನನಗೆ ಏ ಬಿಟ್ಟು ಪೂರದಲ್ಲಿ ಬೇಕಾದ್ರೆ ಗೊತ್ತು ಕೊರು ನಿನ್ನ ದೃಷ್ಟಿಲ ಅಂಚೆ ಈ ಗಾಡಿ ಅಪ್ಪ ಅವಳು ವೀಲ್ ತೋಡಿದ್ವಿ ನಾನೇ ಪಾದೆಗೆ ಹಾ ನೀರು ಪಾದೆ ದೆತ್ತನ ನೀರುಂಡು ಎಡ್ಡೆ ಅಂತ ನೀರಿಗೆ ಇತ ಭಾರಿ ಪ್ರಯತ್ನ ಹೋಗ್ತೀರಾ ಪಾದೆ ದೆಪ್ಪರ ಆಯ್ತು ಐಕ್ ಈ ಒಂಚೂರು ಹೋದ್ರೆ ನಿಂಚೆ ನಿಲ್ಕೋಣ ಸುರುಕು ನುಗೋರು ಪಕ್ಕ ಮಾತಾಡಿ ನಿನ್ನ ಇಷ್ಟ ಎಂಕದಲ್ಲ ಅಲ್ಲ ಬರ ಹೇ ಬೇಗ ನೀ ಸರಿಗಟ್ಟು ಮೇಲೆಲ್ಲ ಕಲ್ಪಿದೆ ತಿತ್ತಿ ಹಾಗೆ ಮುಲ್ಪದ ಸಂಬಳ ಅತಿ ಹಿತ ನೂತೈದು ಹೋಗಿ ಏರ್ ಬರ್ವಿ ಕೊಕ್ಕಡೆಗೆ ನೂತು ಕೊರ್ತು ಇರುವ ಎಲ್ಲೇ ಕೊರ್ಪು ಅಂದ್ರ ಇರುವ ನಾರವನ್ನಾಗ ನೂತು ಮುಗಿದಿಪ್ಪರ ಒಕ್ಕಡೆ ದಾಯಿ ಅಗಲ ಬೇಜಾರ್ದು ಬರೋದ ಜೆಪ್ಪುಲ್ ನಜ್ಜಿ ಅಂಡೆ ಆಯ್ತು ಮುಲ್ಪುಗೆಲ್ಲ ಒಬ್ಬ ಅಣ್ಣ ಕೊರ್ಪು ಓಲ್ ಬೇಲೆ ಒಣಸುಗಿಟೇಗೆ ಹೇಳ್ತೀನಿ ಸುಗ್ರೀವ ಏಯ್ ಏತುಂಡಾಯ್ತು ಐಟು ನಾಲ್ ಲಕ್ಷ ಲೆಕ್ಕ ಮಾಡ್ತುಂಡು ಅವೇನು ಬಿರ್ಕದ ಹೋಯತ್ತ ನಿಕ್ಕಿದು ಉಡಾತಿದ್ದು ಹೆಂಗೆ ಏತು ಓಡು ಇಂಜಿನ್ ಐತು ಒಂದು ಮಾತಾಡು ಜೋರು ನಿಗಲ್ ದಾದ ಮರೆ ಅಮ್ಮೆ ಮಗನ ಗಲಾಟೆ ನಿಗಲ್ನ ಬಣ್ಣಲ ಒಂಜಿ ನಮೂನೆ ದೇಸ್ತೀನಿ ಪೂರ ಇದೆ ಬರ್ತಿ ಎಂಕ್ಲೇ ಬಂಗೋಡುಲ್ಲ ಇನ್ನಾರ ಮಧ್ಯಾಹ್ನ ಬೈಯಾಗ್ಲ ತಯಾರ. ಹೌದಕ್ಕ, ಏಯ್ ಹೌದಪ್ಪಿಯ, ಹೌದೆಪ್ಪು ಅವೇನ್ ದೆಪ್ಪು ಅವೇಂದಿಲ್ಲ. ಓ ನಿಕ್ಕು ನೆಟ್ಟು ಇಂದುದಿಲ್ಲ. ಓ ಇಂದುದಿಲ್ಲ. ಇಂದು ಇಂದು ಅಂಡೆ ಇಂದು ಓದಕ್ಕೊಡು. ಅವೇನ್ ದಕ್ಕಿಯ, ಏಯ್ ಅವೇನ್ ದಕ್ಕರ ಬನ್ನಿ, ಅವೇನ್ ದಕ್ಕ ಬನ್ನಿ. ಇನ್ನೇನಾ? ಅಂದೇನ್ ದಕ್ಕ ತಿರ್ತುಕೊಳ್ಳೋಣ. ತಿರ್ತುಕೊಳ್ಳಿ ಯಾರು ಮೂಲೆಗಳು ದಿಲ ಬೋಡಿ ಇಡ್ತಿ ಮರ ಏನಂತ ಬೋಡಿಯ ಏ, ಬೋಡಿ ಇಡು. ದಿಲ ಯಾನಂಗಿ ನರಮನಿ ಬೋಡಿ ಇಡು ನಿಕ್ಕು ಬೋಡು ಬಾನೆ. ಈ ದಿಲ ಮಾರೆ ಪಡ್ದು ದಿಲ. ಎತ್ತ ಮಿತ್ತದಿವಡ. ಅವನ್ ದೆಪ್ಪು ಮಾರೆ. ಇತ್ತೇನಾ? ಹೌದು, ಇಂದು ಬೋಡ್ತಿ ಇಂದೇ ದಿಲ. ಇನ್ನೇನಿನ? ಅವ್ ಪಡ್ದು ಇನ್ನೇನಿನ? ಅವ್ ಪಡ್ಪುಜಿ ಪಡ್ದು ದಿಲ. ಕೆಲವುದೇನು ನಿಕ್ಲ ಬಂದ್ರೆ ಏಯ್ ಗೌಡ. ಆ ನಿನ್ನ ಮರ ಓಡೆ ಬಲಿ ಬಿರಿತ ಚೋಲಿ ತಪ್ಪು ನಿನ್ನ ಬಿರಿತ ಚೋಲಿ ಬಿಡ್ತಿ ಅಣ್ಣಯ್ಯ ಅನ್ಯಾಯ ನಿನ್ನ ಸಂತೋಷ ಅಣ್ಣ ಸಂತೋಷ ಅಣ್ಣ ಸಂತೋಷ ನಿಕ್ಕ ಸಂತೋಷ ಅಂಡೆ ಯಾಂಜಾಗ ಮಾರುಡ ತಾಯಿ ಆ ನಮ್ಮನೆ ತಿನ್ನಿಯಲ್ಲ ಒಲ್ತು ಕೊರ್ಪು ಮಾರ ಯಾಯ್ಜಿ ಯಾಯ್ಜಿ ಕಮ್ಮಿ ಆಳು ಐಕ ಆನು ಹೋಯ್ತು ಮಾಡ ದಾನಿ ಕಮ್ಮಿ ಅಂತ ತೋಲು ಇತ್ತನೇಟಾದ ಕೊರ್ನಿ ಇಜ್ಜತ ಬಲ್ಲಜ್ಜಿ ಈ ಕೊರ್ನಾಗ ಕೊರುವ ಯಾನು ದೊತ್ತನ ಸಂದರ್ಭ ಉಂಡು ಆ ಬರ್ತುಡಿ ಯಾನು ದೊತ್ತೊಂಡ ಯಾನೊಂಜಿ ತೀರ್ಮಾನ ಜಾಯ್ದೆತ್ತೆ ಐನಾ ತಿಂತಿನ ಬಿಡಪ್ಪ ತಿನ್ಪಿನ ಬಿಡೆ ಏತಿತ್ತಿನ ಬೋಡಾಪ್ಲು ತೀರ್ಮಾನ ಗೊತ್ತುಂಡ ದಾದಾ ಯಾ ಮೂಲೆ ಉಂತುವೆ ಯಾನು ಮೂಲೆ ಉಂತುವೆ ಹಾ ಒಪ್ಪಗ ಯಾನೊಲ್ಲ ಬಾಡಿಗೆ ಇಲ್ಲಿ ಮಿನಿ ಉಂಡ ತೂಪೆ ಮುಖ ನಿನ್ನೊಟ್ಟು ಕುಂತು ಯಾನಲ್ಲ ತಿನ್ನುವ ಮಾರ ಉಂತುವೆ ಬಂಡೆ ಎಂಚ ಏನನ್ನ ನಂಬೋಡಿ ಏನನ್ನ ನಿನ್ನ ನಂಬುಡ ಬಿಡು ಮಧ್ಯಾಹ್ನ ಮೂಜಿ ಮೂಜಾರ ಹಿಡಿದಕ್ಕೆ ಎಂಕ್ ಏನ ನಂಬರ್ ಅಬುಜಿ ಗೊತ್ತರ എനിക്ക് ಒಂಜಿ ಬೊಂಡ ಚೆಪ್ಪುಲ ಕೈ ಬೆಟ್ಟಕ್ಕೆ ನಂಬೋಡು ಅನ್ಪ ಎಲ್ಲ ನಾಲ್ ಬೊಂಡ ಚೆಪ್ಪುಲ ಕವನೆ ಬರ್ಪ ಏನಲ್ಲ ನಂಬೋಡು ಅನ್ಪೆ ಪತ್ನಾಕ್ಲೆ ನೆಂಜಿನ ನಂಬರ ಮೂಲ ಅನಾಥಾಶ್ರಮ ಅಂಚ ನಂಬೋಡು ಬಣ್ಣ ಅಂತ ಏನೋ ನಂಬೋಡು ಬನ್ನಿ ನಂಬುಜಿಯ ನಂಬುಜನ ಯಾನೆ ತಿನ್ನಲ್ಲ ನಂಬುಜಿ ಮನ್ಯಕ್ಕೆ ಒಂಜೇ ಸಾಲ ಬೂದಾಕದು ಇಡೀ ತೆಡಿಲಿಗೆ ಮೆಂಚಿ ಬರ್ಸ ಪೂರ ರೋಣಿ ಬತ್ತಲೆ ಕಾತನು ನಿಂಡ ಒಂಜಿ ನಟ್ಟೋನು ಪೂದಕ್ಕೆ ಬೇಜಾರಿಜಿ ತಾರೆಗಾನ ಮುರ್ತ ಮೂರೊಂದು ಪುನಃ ಒಂಜಿ ಪೂದಕ್ಕಡ ಮರ ಕುಜಿಲ್ಲ ಎಲ್ಲ ಒಟ್ಟು ತಿರ್ತು ಪೂರಡ ಪತ್ತೊಂಡ್ರೆಲ್ಲ ಜನ ಇಜ್ಜಿ ತಾಳದ ಗುಪ್ಪೆ ಕೇಂ ಬರ್ಪೇನೆ ತಾಳದ ಬದಕ್ಕೆ ಬರ್ಪೇಜೆ ಓಡ ಬರಡ ಅಡೆಗೆ ಆರ್ಪಿಡಿ ಒತ್ತಾನತ್ತ ನಂಬತ್ತ ಎಂಚ ನಂಬುವ ಎಂಚ ನಂಬುಡಿ ಒಂಜಿ ಕಲ್ಲು ಬಾರ್ದು ನಂಬುಲ ಅಲ್ಲಿ ಮುಟ್ರೆ ಗೊತ್ತು ಜತ್ತ 38 ಪೂರ ಇಲ್ಲದ ಮೇಲೆ ಅರ್ಧೋಡು ಉಂಟಾ ಇರತ್ತೆ ದಾದ ಶ್ರೇಯ ಗೊತ್ತಿಲ್ಲ ಪೂರ ಅಲ್ಪ ಅಲ್ಪನೆ ಉಂಟು ಪೊಯ್ಯೆ ಪೊಯ್ಯದೆ ಪರಿಜಿ ಗಲಾಟೆ ಅವನು ಗೊತ್ತಿಲ್ಲ ನಿಕ್ಕಿತ ಕಲ್ಲೆ ಅವಡ ಕಲ್ಲೆ ಅವಡಂಡ ಒಂಜಿ ಇಲ್ಲ ಅಲ್ಲ ಒಂಜಿ ಕುಂಟಾಡ್ದು ನಮ್ಮ ಅಡೀತ ಕಲ್ಲುಂಡು ಈ ಐಟು ಕುಲ್ಲು ಎಂಗಳು ಕುಂಟಾಡ್ದರ ಬಣ್ಣ ಕೊರಲು ಅಕ್ಕಿ ಅಂಡ ನಿನ್ನ ಕುಂಟಾಡ್ದಿನ ಕಲ್ಲ ಎಂಕಾಪಿಡ ನಿನ್ನ ಗೋಡದ ಕಲ್ಲ ಎಂಕಾಪಿಡ ಅಯ್ಯ ಬದಲ ಆಯ್ತು 278 278 ಯಾವ ಬದ ಮರಿಯಲ್ಲ ಜಿಯಗಂತ ಮಾಡು ನಿಕ್ಕ ಕೇಳವರ್ ಪ್ರಯತ್ನ ಮಲ್ಲ ಕಲ್ಲುಂಡು ಆ ಕಲ್ಲುಂಡು ಕಂತ ಪಾಡು ನಿಕ್ಕ ಕಷ್ಟವನ್ನಗ ಎಂಕ್ಲೇನಿ ನೆನವರಿಕೆ ಮಲ್ತನ್ನ ನಿನ್ನ ಕಷ್ಟವನ್ನು ದೂರ ಅಲ್ಪ ಅಣ್ಣಯ್ಯ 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 ಅದೇ ಹೂವಣ್ಣೆ ಹೂವಣ್ಣೆ ಏನು ಅನ್ಯಾಯ ಅಂತ ಗೊತ್ತಾಗಬೇಕು ದಾದೆ ಆ ನರಮಣಿ ಗಾಲಿ ತಿರ್ಗದು ಪೋನಾಗ ಗಾಲಿಗೆ ಇಂಕ ಸೋಂಕಾಂಡು ಅಂದ ಓಲ ಮನಸ್ಸು ಮಲ್ತು ನೆತ್ತಿಕಾಯಿ ಜೀತಂಡ ದಾದ ದಾನಾತು ದಾನಾತು ಅದನ್ನು ನೋಡು ಕಡೆ ಕೊಂಚ ಪಾತ್ರೆ ಬಂದು ಈಗ ಕಷ್ಟ ಬಂದಾಗ ರಕ್ಷಣೆ ಕೊರ್ಪೇನೆ ನಂಗೆ ರಕ್ಷಣೆ ಕೊರ್ಪೇರನಾಗಲೇ ನಂಬುನೇಕದಾನೆ ಎಟ್ಟೆ ವಿಚಾರ ಅಪ್ಪೆ ವೃತ್ತಿ ಇಲ್ಲ ಅಲ್ಪುನು ಅರೆಗೆ ಈ ವಿಷಯ ತಿರುಪೋಡು ಇಲ್ಲ.